ತುಳುಪಾದೇರುನ ತುಳು ಮೋಕೆ ಅನ್ಪುನಂಚಿನ ಮಾದ ತುಳುವೆರೆಗಳ ನಮಸ್ಕಾರ. ಶಾಸ್ತವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಉಂಡಾಯಿನಂಚಿನ ಈ ಒಂಜಿ ತೆಲಿಗೆದ ತೇರು ಇತ್ತೆ ಮೂಲು ಶುರುವಾದ ಪ್ರತಿವರಿ ತುಳುವನ ಇಲ್ಲಗಲ ಪ್ರತಿವರಿ ತುಳುವನ ಉಡಲಗಲ ಸೇರುನಂಚಿನ ಪೊರ್ತು ಖಂಡಿತವಾದ ನಿಗ್ಲು ಮಾತ ನಮ್ಮ ಟಿವಿ ಆನ್ ಮಲ್ತದು ಟಿವಿದ ಎದುರು ಕುಲ್ಲುದು ತೆಲ್ಪರ ರೆಡಿ ಆತಾರೆ. ಖೇನ್ ಪ್ರಾಪರ್ಟೀಸ್ ಬಲೆತೆಲಿ ಬಾಲೆ ಹೆಸರು ಮೂಜದ ಆಡಿಷನ್ ರೌಂಡ್ ಕರೆದಿನ ಇತ್ತೆ ನಮ್ಮ ಉಪ್ಪುನಂಚಿನವು ರಡ್ಡನೇ ರೌಂಡ್ ಅಂಜಾಣ ನಾಡ ಇತ್ತ ಮುಟ್ಟ ತೂತಿ ನಾವು ಪಿಕ್ಚರ್ ದ ಟ್ರೈಲರೇ ಬಾರಿ ಶೋಕಿತ್ತಿನ ಅಂಚ ಉಪ್ಪುನಾಗ ನಿಜವಾಯಿನ ಪಿಕ್ಚರ್ ಶುರು ಆಪುನು ಇತ್ತ ಖಂಡಿತವಾದ್ಲ ತೆಲಿಕೆ ಅಂಡ್ ತೆಲಿಕೆ ನಿಗ್ಲಿಗೋಸ್ಕರ ಕಾತೊಂದುಂಡು ಇತ ಸದ್ಯಕ್ಕೂ ಆಡಿಷನ್ ರೌಂಡ್ ಬಾರಿ ಪುಗಾರ್ತದ ಪಾತ್ರನ ದೆತೊಂದು ನಮ್ಮನ್ ಮಾತ ತೆಲ್ಪಾಯರ ಬರೊಂದುಲ್ಲೇರು ದೇವಿ ದಯಾ ಕಲಾವಿದರು ಸಾಂತ್ಯಾರು ಮಿಗ್ಲ ವಿಚಾರದಾದ ಬಣ್ಣ ನಾಡ ಬದುಕಡು ಮೋಕೆನು ವಾಪಣ್ಣಕ್ಕೆ ಬೋಡಾಲ್ನ ಕೊರ್ಲೆ ಏತ ಸ್ಥಳ ಬೋಡಾಲ್ನ ಕೊರ್ಲೆ ಏತ ಬೋಡಾಲ್ನ ಕೊರ್ಲೆ ಆಂಡ ಐಗು ದುಂಬು ನಮಕ್ ಬದುಕು ಕೊರ್ನಂಚಿನ ನಮನ ಮೋಕೆ ಮಲ್ಪುನಂಚಿನ ಅಪ್ಪೆಗೆ ಆ ಮೋಕೆನು ಕೊರ್ಲೆ ಪನ್ಪುನಂಚಿನ ಬಾರಿ ಮಲ್ಲ ಸಂದೇಶನ ಪತಂ ಬರೋದಿಲ್ಲರು ಜೊರಾಯನ ತಾಟಿ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ದೇವಿ ದಯಾ ಕಲಾವಿದರು ಸಾಂತ್ಯ. ಸಾಯ್ತು ಪೋತಿನ ಎಂಕೆ ಗುರೆತ್ತೊಂದುಂಡು ಯಾನು ನೊಪ್ಪು ಬಾಡ್ತೀನಿ ಎಂಕೆ ಗುರೆತ್ತೊಂದುಂಡು ಇನಿ ನಿಕ್ಕು ನೊಪ್ಪು ಬಾಡ್ನೆ ಸಾರ್ಥ ಕಾಣಬೆ ಅಲೋ ಈ ಲೈನ್ ಉಡುಲ್ಲನ ನಿಕ್ಕತ್ತುಂಬೆ ಅತ್ಯ ನಾಟಕ ಒಂಜಿ ಕಾಂಡೆ ಬರ್ಪೆಂತತ್ತ ಓಲೈ ಓಲು ಓಲಲ್ಲ ಓಲು ವರ ಪಿರೋತುಲೆ ಸಾಯ್ತು ಪೋತಿನ ದಾದಂಬೆ ಅಲ್ತಿರ್ದಿರ ಮುಟ್ಟಲ್ಲ ಹೊರಡ ಬಾತಿರೋ ಬತ್ತಿನ ವರ ಫೋನ್ ಕಟ್ ಮಾಡ್ಬಿಡ್ಲಿ ರಡ್ರಡಿಗೆ ಒಂದು ಇತ್ತಿನ ₹1 ನಿನ್ನ ತಿಗಲೇದಿ ಇದು ಮಾಸ್ಟರ್ ಓಲೋ ಬಲ್ದು ಬೀಳದ ನಾಯರ್ನೆ ಯಾಕಲ್ಲ ಅವು ಏನಣ್ಣ ಇಂತ ಮುಸಿನಿ ಅಣ್ಣ ಸೀದಾ ಬೈನಿ ನಾಯಿಗೆ ಬಕದಾದಂಬೆ ಎದುರುಡಾಡು ಪಿರಿಯೋಡಾಡು ಒಂಜಿ ಬಂಡಿ ಮಾಸೊಂಡ ಲೇಟ್ ದಾನಿಬೆ ಸಾರಿ ಮಾಸ್ಟರ್ ಯಾನ್ ಬಿದಾಡ್ರೆ ಬೇಗ ಬಿದಾಡ್ದೆ ಆಂಡ ಬರ್ನಾಗ ಹೆಂಗ ಏನಾಡು ಬರ್ನಾಗ ಏನಾಡು ತೆಮ್ಮ ಬತ್ತೀನಿ ತೆಮ್ಮ ಬತ್ತಿನೈಕಿ ನಮ್ಮನಿ ಉಂಚಿನೈ ಅಂಚತ್ತು ಬರ್ನಾಗ ಬೇಗ ಬಿದಾಡ್ದೆ ಬಿದಾಡ್ನ ಬರ್ನಾಗ ನನ್ನ ಫ್ರೆಂಡಿನ ಗಾಡಿ ತಿಕ್ಕನು ಅಂಚ ಬರ್ನಾಗ ಒಂಚೂರು ಲೇಟ್ ಆಗ ಹತ್ತು ಮಾರ ಈ ಗಾಡಿ ತಿಕ್ಕದಿಲ್ಲ ಲೇಟ್ ಆಯ್ನಿ ಅಂಚ ಮಾರೆ ಓ ನಮ್ಮದ ಗಾಡಿಯು ಯಾವತ್ತಿನ ಗಾಡಿ ಹೋಗುತ್ತದೆ ಓ ರೋಡ್ ರೋಲರ್ ಆ ಇಕ್ಲಿನಿಕ್ ಬರ್ಪುನ ಹಿಡ್ದು ಆಯ್ತಿದ್ರು ಪಿರಿಯಡ್ ಒಂದು ವೈದ್ ಒಳ್ಳೆ ಒಂಚೂರು ಬೇಗ ಎತ್ತುದೊಲಿಂಬೆ ಇನಿ ನಮ್ಮ ನಾಟಕದ ಹೀರೋಯಿನ್ ಬರ್ರೇಗ ಹೀರೋಯಿನ್ ಬರ್ರೇಗ ಐಕ್ಯ ನೀತು ಬರ್ಲಾದ ಇದು ನಾಂಬೆ ತಮ್ಮ ಈ ಸರ್ತಿ ಅಂಡಲ ಅಲೆ ಗೊಂಜಿ ಸ್ಟೇಜ್ ಒಂಜಿ ಅವಕಾಶ ಕೊರ್ಕ ಮಾತಾ ಪೋಂಡುಲೆ ನಿನ್ನ ತಿಗಲೇದಿ ಇದು ಬೋಂಡು ಯಾನ್ ಒಲ್ತೊಲ್ತು ನಾಡ್ದು ಪೋಂಡುಲೆನ್ಲೆ ತಾರ್ಪುನು ಲಾಸ್ಟ್ ರಡ್ಡೆ ದಿನಪ್ಪನ ಪೋಂಡುಲೆನ ಫೋನ್ ಒಂದ ನಾವಿರ್ಬೇಕು ಒಂದ ಅವ ಇರ್ಬೇಕು ಬಂದು ಕಡೆಗೆ ಯಾಂದಾದ ಅಲ್ಪುನು ಯಾನೆ ಬೋದು ಪೊಣ್ಣು ಬಾಡು ಅವು ಪೊಣ್ಣು ಬೋದು ಕೊಂಜೋ ಆಪುನು ನಾಂಬೆ ಈ ಸರ್ತಿ ಶಿಸ್ತಿಡಿ ಪೊಡಿ ದಾದ ಮಾರೆ ಏರ್ಲ ಕುಟುಂಬ ಏರ್ಲ ಪೋಯರ ಶಿಸ್ತಿಡಿ ಪೆರಂಡರ್ ಆತ ಶಿಸ್ತು ಬೊಡ್ಚಿ ಮಣಿ ಪಂದೆ ತಡೆಯವ ಅಲ್ಲ ಬಂದೆ ಸಾರಿ ಸರ್ ಬನ್ನ ಗೊಂಚೂರು ಲೇಟ್ ಆಂಡು ವೆರಿ ಸಾರಿ ಮಲ್ಲಜ್ಜಿ ಮೇಡಮ್ ಈರ್ ಬತ್ತರತ್ತ ಅವೇ ಖುಷಿ ಅತ್ತು ಯಾ ಬನ್ನ ಒಂಜಿ 5 ನಿಮಿಷ ಲೇಟ್ ಆಯ್ತು ವಾನ ಮನಿ ಅರಬ ಇದ್ದೀನಿ ಜನ ಅತ್ತು ಯಾ ಸಾರಿ ಬನ್ನಿ ತಾಲೆ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಉಂಡಾ ದಾದಬೆ ತಾಲೆಜ್ಜಿ ಶುರು ಆಡು ಸರ್ ಉಂದೇರು ಮೆನ ಗುರ್ತಜ್ಜ ಎನ್ನ ಗುರ್ತಜ್ಜ ಯಾನ್ ಟೈಟಾನಿಕ್ ಹೀರೋ ಎಬಿ ಹೆಂಗ್ ಟೈಟಾನಿಕ್ ಮುರ್ಕ ದಿನ ಗೊತ್ತುಂಡು ಆಂಡ ಕಂಚು ಬೋತೀನಿ ಎಪ್ಪ ಸರ್ ಟೈಟಾನಿಕ್ ಮುರ್ಕನಾಗ ಯಾನು ಎತ್ತ ಇತ್ತ ಎಬಿ ಈತ ಕಪ್ಪ ಮೇಡಮ್ ಕಪ್ಪು ಒಂದು ಯಾಪನ ಸಸರಾಲ್ ಬೇರಲ್ಲಿ ಆಡ ಒಂಜಿ ಪಾತ್ರ ನೆನಪಿ ಬೇರೆಗು ಮನ್ಸ ಏತೇ ಬಳ್ಳಿಪಡು ಏತೇ ಕಪ್ಪಿಪಡು ಆಡ ಇತ್ತ ಕಲರ್ ಮಾತ್ರ ಒಂಜಿ ಒಯ್ತಂಬೆ ನೆತ್ತೇರ್ದ ಡಬಲ್ ಮೀನಿಂಗ್ ಬರ್ರೆ ಬಲ್ಲಿ ಈಸ ನಾಟಕ ಶುರು ಮಲ್ಪುಗ ನಿಕ್ಕೊಂಜಿ ಡೈಲಾಗ್ ಬಂಡ್ಪೇನ್ ಬಲ್ಲೆ ನಿನ್ನ ವಿಲನ್ನ ರೋಲು ಗಡಿ ಡೈಲಾಗ್ ಬರೋಡು ಗಡಿ ಬರೋಡು ಡೈಲಾಗ್ ಬನ್ಲೆ ಡೈಲಾಗ್ ಬಂಡ್ಪೆ ಪುಂಚಡಿತಿನ ನಾಗಗ ಕೈಪಾಡಿನದೆ ಈ ಡೈಲಾಗ್ ನೋಡತಾ ಗಡಿ ಬನ್ನೋಡು ಗಡಿ ಬನ್ನೋಡತಾ ರಾ ಗಡಿ ಪಾಣಿಗೆ ಲೈಕ್ ಮಾಡ್ತಿದೆ ಪಂಪೆ ಪುಂಚಡಿತಿನಾಗಗ ಕೈ ಪಾಡುವನದೆ ಜೈಟಲ್ ಹರಿವಿಟ್ಟಲ್ ಜೈಟಲ್
ಏನ ಯಾನಿನ ಭಜನೆ ಬರ್ರೆ ಬಂತೀನ ಮಗ ರಾಗೋಡ್ ಬಂಡ್ರೆ ಅಂಡರ್ ಈ ವಿಲಾನು ಮಾರ ಒಂಚೂರು ಅಬ್ಬರ ಬೋಡು ಅಪ್ಪಾರಡ್ ಬಂದ ಮಂಚಡಿಚಿನಾಗ ಕೈ ಪಡೆನದೆ ಎಬೀಶಿ ತಾತೇನರಕೊಂದು ದಾದಂಬೆ ನಾಗೆ ದಾನಿ ಮಂಚಡಿ ಪೆರೆ ಲಾಡ್ಜಿಡಿ ಪುನ ಅವು ಪುಂಚ ಮಾರ ಕುಂಚನ ಈ ಒಂಚೂರು ಉಂಟು ಮೇಡಮ್ ಇರೆಗೊಂಜಿ ಡೈಲಾಗ್ ಪಂಪೆ Okay, ಈ sir. ನಾಟಕ ಇರೆಗೆ ಡಬ್ಬಲ್ ರೋಲ್ ಏನ್ ಚಮಲ್ ಪೋಲಿಯಾ ಮೇಡಮ್ ಇರೆಗೆ 500 ರೂಪಾಯಿ ಜಾಸ್ತಿ ಕೊಡು ಇಕ್ಕಡಿ ಅರೆಗೆ 500 ರೂಪಾಯಿ ದಾಯಕ ನಾನು ಎರಡೇ ಪನ್ನಿ ನರಡೆ ದಾದುಂಟು ದಾದಂಬೆ ಅರೆಗೆ ರಡ್ಡುಂಡು ಹೌದಾ? ಡಬ್ಬಲ್ ರೋಲು ದಡ್ಡು ರೋಲ್ ಅರ್ನ ಮೇಡಮ್ ಇರ್ನ ಸುರುತ್ತ ರೋಲುಡು ಒಂಜ ಅಪ್ಪೆನ ಸೀನ್ ಕಾಲಿ ಕಿಂಜ ಡೈಲಾಗ್ ವರ್ಂಬ ತಿಂಗಳು ಬಂಚಿಡಿದಿ ಒಂದ್ ತಾಂಕಿಯ ಹಾಂಡ ಈ ದಾದ ಮಲ್ತೀನಿ ಬೇ ಇಂಚ ಒಂಜಿ ಫೀಲಿಂಗ್ ಇಡು ಪಣ್ಲೆಗೆ ಸರಿ ಸರ್ ಒರ್ಮ ವರ್ಷ ಬಂಜಿಡಿದಿ ಒಂದು ನಿನ್ನನೆ ಅನು ತಾಂಗ್ಯ ವರ್ಷ ಬಂಜಿರ್ತೀವಿ ನಾವು ಬಂಜಿದಾಗ ಅವಿ ಮೇಡಮ್ ಸರಿ ಪಣ್ಲೆ ಮೇಡಮ್ ಸಾರಿ ಸರ್ ಇತ್ತು ಕರೆಕ್ಟ್ ಬಂದ್ಪೆ ಒರ್ಮ ತಿಂಗುಲು ಬಂಜಿಡಿದಿ ಒಂದು ನಿನ್ನ ಏತು ಮಲ್ಲ ತಾಂಗದ ಮಲ್ಲ ಬಂತೆ ಅಣ್ಣ ಮೊಗಲಂಜಿ ಓವರ್ ಆಕ್ಟಿಂಗ್ ಮಾಸ್ಟರ್ ಅದೇ ಹಣ್ಣು ಬೇ ನಿಕ್ಕಿದಾದ ಗೊತ್ತಾಗ್ಬಿಡ್ಬೆ ಆಯ್ತ ಬೇನೆ ಎಂಕ ಮಾತ್ರ ಗೊತ್ತು ಐತವೇನೆ ಎಂಕ್ಲ ಗೊತ್ತುಂಡು ಐಕೆ ತುಂಬಿದಾಗ ದಾಲ ಆಪರೇಷನ್ ಮತ್ತೆ ದಾಲ ಆಡುಂದು ಕಾಲಿ ಮಾತಾಡ್ತಾರೆ ಮಲ್ಪಿ ಒಯ್ತಂಬೆ ಒಯ್ಕ ಮೂಲ ಎತ್ತ ಆಯ್ತು ಓದಿನೇ ಮೇಡಮ್ ಎನ್ನ ಈತ ನಾಟಕ ಲಂಚನೆ ಫೈಲಾತಿನ ಕಾಲಿ ರೆಡ್ ಐತೆ ಮ್ಯೂಸಿಕ್ ಇಡ್ಲ ಲೈಟಿಂಗ್ ಇಡ್ಲ ಅವಿಂಚ ಸರ್ ಅಂದ್ಯ ಮೇಡಮ್ ಎನ್ನ ಈ ನಮ್ದ ಫೀಲಿಂಗ್ ದ ಡೈಲಾಗ್ ಕೇನು ಮ್ಯೂಸಿಕ್ ತಾಯಲ್ಲ ಲೈಟಿಂಗ್ ತಾಯಲ್ಲ ಇರುವೆಲ್ಲ ಬುಲ್ತುಕುದೋ ಮುರಾಣಿ ಅಂಜಿ ಸಂಕಾರನೊಂಜಿ ವಾಬೊಪ್ಪಿ ಇಡೀ ಕೀಬೋರ್ಡ್ ಪೂರ ಚಂಡಿ ಆತನಿ ಹಾ ಮೇಡಮ್ ಇರಾಗ ಲಾಸ್ಟ್ ಸೀನ್ ಉಂಡತೆ ಇರಿ ನೆಕ್ಸ್ಟ್ ಸೀನ್ ಇಡೀ ಹೀರೋಯಿನಿ ಆ ಕೇರಿದ ಸೀನ್ ಗೊಂಜಿ ಬಂಜಿನ ಲಾಪಾರಿರ್ ಗೊತ್ತಾಡತೆ ಅವು ಇರಗಿಸ ದಾದ ಮತ್ತ ಬಯಕೆ ಉಂಡು ಕಣ್ಣನ ಡಪ ನೋಡಿರು ಸರ್ ಪನೊಲಿ ಆಂಡ ಇತ್ತ ಕಂಡೆ ನೀರು ಕಂಡನಿಸ ಜಸ್ಟ್ ಟ್ರಯಲ್ಡ್ ಉಂಬೇಡ ಬಣ್ಲೆ ಎಬಿ ಈ ಖರ್ಚು ಪೋತಿನ ಟೈಟಾನಿಕ ಮೇಡಮ್ ಇನಿ ಮಾತ್ರ ಎಲ್ಲ ನಾನು ಬೇತ ಟೈಟಾನಿಕ್ ಕೊಣಪ್ಪ ಓಕೆ ಸರ್ ಇತ್ತ ಬಂದ್ಪೆ ಇರನ ಉಡಲ ಪ್ರೀತಿಡು ಯಾನ ಪಂಚಿನಾಲಾಯ ಅವೇನ್ ಬ್ಲೂಟೂತ್ ಡೈನಾ ಅತ್ತೆ ವೈಫೈ ಡೈ ಫುಲ್ ಪೇಮೆಂಟ್ ಬಂದೆ ಈರ್ ಕಂಟಿನ್ಯೂ ಮಲ್ಪ್ಲೆ ಮೇಡಮ್ ಸರಿ ಸರ್ ಎಂಕಿತ್ತ ಮಸ್ತ್ ಆಸೆ ಒಂದುಂಡು ಐಕೆ ಕುಕ್ಕು ತಿನ್ಕ ಬಂದಾಡು ಕುಕ್ಕುಲ ತಿಂಡ పులి తినక పన్నాడు పులిలా తిండ మజ్జి తినక పన్నాడు మజ్జిల తిండ ನನ್ನ ಏಪ ಮಣ್ಣು ತಿನ್ಪಿನ ಬಂದು ಗೊತ್ತ ಹೊಂದಿಜ್ಜಿ ಮೇಡಮ್ ಈ ನಮನಿ ಡೈಲಾಗ್ ಮಾಡಿದ್ರೆ ನನ್ನ ಈ ಸರ್ತಿ ಮಣ್ಣು ತಿನ್ಪಾವರ ಸರಿ ಬಣ್ಲೆ ಮೇಡಮ್ ಹಲೋ ಮಾಸ್ಟರ್ ಒಂದು ಬಿಳಿ ಶಾಖರ ಬುಲೆಟ್ ಶಬ್ದ ಆಯ್ಡ ಬತ್ತಡಿ ಎಂಕ್ಲಾಗ್ಲ ಗಲಟ್ಯಾವು ಮೂಲ ನೆತ್ತೆರ್ದ ಕೋಡಿ ಯಾರಿವು ಯಾರಂಚಿ ಉಲಾಗುಲ್ವೆ ನಾಂಬೆ ಮೇಡಮ್ ಒಂಚೂರು ಜಾಗ್ರತೆ ಇಟ್ಕೊಳಲ್ಲ ಮಾರೆ ಬಾರಿ ಬಂಗಾಡ್ಕೊಳತೆ ಅವು ಯಾನಾರೆ ಐಸಿಡ್ದೀಪ ಐಸಿಡ್ತೀವ್ರ ಬಂಗುಡೆ ನಾವು ಒಮ್ಮೆ ಇದಾಯ ಬತ್ತೇನು ಎಟ್ಟೆ ಮೂಡುಡಿತ್ತೆ ಪೂರ ಆಲ್ಮಸ್ತಿ ಎಂಚ ಬರ್ಬಾಬೋದು ಬತ್ತಿನ ಎನ್ನ ಪರಿಚಯ ಅಂಡಬೆ ವಾಟ್ಸಪ್ರುಲ್ಲ ಲಿಂಕ್ರುಲ್ಲ ವೀಚಾಟುಲ್ಲ ಮೋನದ ಪುಸ್ತಕ ಡೌನ್ಲೋಡ್ ಕೊಡ್ತೇ ಅತ್ತಿ ಹತ್ತುಂಬೆ ಅವು ಒಂಬೆ ಮೋಹಣದ ಪುಸ್ತಕ ಫೇಸ್ಬುಕ್ ಸುತ್ತ ತುರುಟು ಬನ್ನಿ ಎನ್ನ ಪರಿಚಯ ಅಂಡ ಅಂತ ಎಂಚ ಈ ಸರ್ತಿ ಡೌನ್ಲೋಡ್ ಅವ ನಿನ್ನ ಎನ್ನ ಪರಿಚಯ ನಬೆ ಪರಿಚಯ ಈ ಶೇಖರತ್ತ ಮಾರೆ ಶೇಖರೆ ಕಾಲಿ ಶೇಖರತ್ತ ಪಿಲಿ ಶೇಖರೆ ಹೌದೌದು ಶಬ್ದವು ಸ್ಟೀಲ್ ಬಾಡಿ ಅಂಕಿನಿ ತುಗ ಬಾರಿ ಸೌಂಡ್ ಉಂಟು ಒಳ್ಳೆ ಉಂಟು ತುಗ ತುಗ ಪೆಡ್ತೀನಿ ಪುಣ್ಯ ಏನ್ ಮತ್ತಿಯ ನಿಕ್ ಪಿಲಿ ಶೇಖರ ಎಂಚ ಪುದಾರ್ ಬತ್ತೀನಿ ಓ ಮಾರೆ ಬಾರಿ ಮಲ್ಲ ಕತೆ 1994 ಅಕ್ಟೋಬರ್ 2 11 ಗಂಟೆ ರಾತ್ರಿ ಆಣಿ 11 ಗಂಟೆ ರಾತ್ರಿ ಗತ್ತು ಇಡೀ ದಿನಲ್ಲ ಬಾರ್ ಬಂದಿ ಹೌದಾ ನೀ ಆಣಿ ಗಾಂಧಿ ಜಯಂತಿ ಅಂತ ವಿಷಯ ಕೇಳಿ 11 ಗಂಟೆ ರಾತ್ರಿ ಇಡೀ ರೌಡಿನ ಲೋಕಗೆ ಭಾಷೆ ಬರ್ನ ಚಿತ್ತ ಪೊರ್ತು ಅಂದ ಹಾ ದಾದ ವಿಷಯ ವಿಷಯ ಕೇಳಿ ಎಂಕಲ ಬತ್ತಿಲ್ಲದ ಸೌಮ್ಯಗಳ ಟಚ್ ಅಪ್ ಹೊತ್ತನು ಒಂದು ಬ್ಯಾಕಪ್ ಹೋಟೆಲ್ ಒಂಜಿ ಕಂಡೀಷನ್ ಈರ್ ಮಲ್ಲ ಜನ ಓಡ್ಬಂಡದು ಅಪಾಗ ನೆಂಕಲ್ ಅಲ್ಪ ಒಂಜಿ ಪಿಲಿ ಬತ್ ಇತ್ತಿನ ಪೆತ್ತೊಲೆ ನಾಯಿಲೇನ್ ಪೂರ ಪತಂ ಪೊಂತುದು ಯಾನು ಪಿಲಿ ಬಸ್ನ ಮಲ್ಲ ಜನ ಪೆ ಬನ್ನಿ ಒಂಜಿ ದಿನ ಕಾತ್ಕೊಳ್ಳಿ
16 ಗಂಟೆ అనగా పిలితవ గర్జನೆ ಯಾನು ಅಡೇಗಿಂಚ ಬಾಕಿಲ್ಗೆತ್ತಿ ಹೌದಾ ನಿಮ್ ಯಾತ ಶಬ್ದವು ಬಾಕಿಲಂತೆ ಪರತ್ ಬಾಕಿಲ್ಗೆತ್ತಿಂದ ಬಕ್ಕಲ ಐತಿನಿ ಆತ್ ಬೋತನ ಇಲ್ಲದಗಲ ವಾ ಬೊಬ್ಬೆ ಬೊರ್ಚಿ ಶಾಕರ ಬೊರ್ಚಿಂದು ಯಾನು ಬಿಡ್ಪೇನ ಇಂಚ ಕಂಡಿಡ್ತು ಪೇ ಸೌಮ್ಯನ ಇಂಚ ತೂಂದುಲಕ ಹೌದಾ ನೀ ಅಲ್ಲಿ ಇಂಚ ತೂಪಿನಿ ಆಲಂತೆ ಕುದ್ಯ ಬಗಲಾಪುನು ಅಂಚು ತೂಯಿನಿ ಇಂಚು ತೂಯಿನಿ ಇಂಚ ಮಂತ್ಲಿ ಲೈಟ್ ಇಂಚ ತೂಪೆ ರಡ್ಡು ಕಣ್ಣು ಬಿಡ್ದಿಯ ನಾನೇ ತೂಪುಂಡತ ಹೌದಾ ತಮ್ಮ ಮಂತ್ಲಿ ಲೈಟ್ ತಿಂಗೊಲ್ದ ಬೋಲ್ಪ ಇಂಗ್ಲೀಷ್ ಇದು ಬನ್ನಿ ಬಗ ಅಂಚು ತೂಯಿನಿ ಇಂಚು ತಮ್ಮ ಕಾಡು ಒಂಜಿ ಬೆಡ್ ತೋರ್ತೀನಿ ಆತು ಪೊರ್ತಾನಗ ಫೆರ್ನಾಂಡಿಶರ ಬುಡಿದಿ ಮೇಡ್ ಬಾಯಿ ಪಾರ್ ಬತ್ತಿರತ ಅರ್ಧೈ ಬತ್ತಿನಾರು ಯಾನ್ ತೊಂಕುದಿ ಮೇಡ್ ಬಾಯಿನ ಗಂಟೆ ಬುಚ್ಚಿ ಇತ್ತು ನೆಂಚ ಮೇಡ್ ಬಾಯಿನ ಪೇರ್ ಬರ್ತು ಚೆಂಡದಲ್ಲ ಕೆತ್ತು ಅಲ್ಲ ಅವ್ ಮೇಡ್ ಬಾಯಿನ ಪೇರ್ ಬರ್ತೀನಿ ಅತ್ತಂಬೆ ನಂದಿನಿ ತೊಟ್ಟದ ಪೇರ್ ಬರ್ತೀನಿ ಅವೇ ಮರ್ದಿನ ನಾಚಿಕಿರುವ ಮಕ್ಕರೆ ಜನಕಲ್ನ ಪಿಲಿಶೇಖರೆ ಬಂದು ಆಂಡಲ ಮರ್ದಿನ ಕೈತಲ ಸೌಮ್ಯ ಬತ್ತಲತ ಬತ್ತಲ ಬತ್ತದು ಶೇಖರ್ ಯಾನ್ ಹೆಂಗ್ ಗೊತ್ತ ಯಾನ್ ನೀನಾನೇ ಲವ್ ಮಾಡ್ತಂದಲ್ಲ ಪಟ್ಟು ಲವ್ ಸಾವು ಅಲ್ಲಿ ಗೆತ್ತು ಬಾಯಿ ಬನ್ನಿ ಚುರುಕು ಎಲಿ ಪತ್ತು ಬಕ್ಕ ಪಿಲಿ ಕೈ ಪಾಡ್ ಬನ್ನಿ ಕಾಲೈದ ಪಚ್ಚನೊಟ್ಟು ಬಿಡ್ಚ ನಾಯಿಗೂ ಮೇಯಿ ನಮ್ಮ ನಾಚಿಗೆಟ್ಟುವ ಮರ್ದಿನ ಬೆಚ್ಚೋಡು ತಾಳಬಲ್ಲಿ ಸೀದಾ ಮಸ್ತೆಗಂದ ರೈಲ್ ಡೇರ್ನಿ ಸೀದಾ ಬಾಂಬೆ ಪೋದು ರೈಲ್ ಜೊತೆ ಪ್ಲಾಟ್ಫಾರ್ಮ್ ಕಾರ್ ದೀತೆ ಆತಿ 4 ಜನ ರೆಡಿ ಕಾತ್ಕೊಳ್ದಿರತ್ತ ಬಕ ಅಗಲ್ ಬಿಡ್ಪೇರ ರೈಲ್ ಟಚ್ ಅಪ್ ಮಾಡ್ತಾನೆ ಅಗಲ್ ಬಿಡ್ಬಿಡೇಜಿ ಇಡೀ ಬೊಂಬಾಯ್ಡಗಲ್ಲ ಯೂನಿಯನ್ ಮತ್ತೊಂದು ಅಗಲ್ ಬಿಡ್ಪುಜಾರಪ್ಪ ಮೊಗುಲತ್ತು ರೌಡಿ ನಗುಲು ಅದಲ್ಲಿಗೆ ಪಬ್ಲಿಕ್ ಡಾಕ್ನ ಟ್ರಾಫಿಕ್ ಜಾಮ್ ಆಪುನ್ ಪಂಡೆ ಸೀದಾ ವಾಂಟೆಡ್ ಸ್ಟೇಡಿಯಂ ಬಲ್ತೆ ಅತ್ತಂಬೆ ರೈಲ್ವೆ ಸ್ಟೇಷನ್ ನಮ್ದ ಟ್ರಾಫಿಕ್ ಜಾಮ್ ಇದೆ ಅವು ವಾಂಟೆಡ್ ಸ್ಟೇಡಿಯಂ ಮಾರೆ ಅವೇ ಬಾಲ್ತು ತಿರ್ಕು ತುಪ್ಪೆ 4 ಜನ ಲುಂಗಿದರೆ ಟಿದ್ದು ಬಿಡ್ಬೋದು ತಿರ್ತ ಏ ದಾದಾ ದಂಟೆ ಓರಿ ಬತ್ತಿನ ಒಂಜಿ ಬೆಡನ್ನ ಮಂಡೆ ಬುಡಿ ಯಾನು ಮಂತಿನ ಜತ ಹೌದಾ ನಿಮ್ಮ ಮಣಿತೀನಿ ಅಜ್ಜಿ ನಾಮ ಮಂತಿನ ಹೌದಾ ನಿಮ್ಮ ಮಣಿತೀನಿ ಅಜ್ಜಿ ಓಡೆ ಮನ್ಪುನು ಮನಿಪರ ಸುರುತ ಪೆಟ್ಟಿ ನಿರ್ಮಲ ಅಡೆಗೆ ದೊಕ್ಕಲ್ಲೋರ್ನಿ ದಡ್ಡ ಮಗರು ಒಂಜಿ ವೇಳೆ ಮಿನಿ ಮನಿಪುವೆ ಕುಡೋರಿ ಬತ್ತಿನೇ ಕೆರ್ದೇವಾರ ಅತ್ತಿಯ ಮೂಲು ಬಾಲಿ ಪಿಲಿಶೇಖರೆ ಮಾಡ್ಬತ್ತ ಅಲ್ಲ ನಿನ್ನ ಪಿಲಿಜ್ಜ ಶೇಖರ ಯಾಪಗ್ಲ ಪಿಲಿ ಶೇಖರನೇ ಈ ಗಡಿ ನಮ್ಮನಿ ಹಾಕೊಂಡ ಸ್ಟೀಲ್ ಗ್ಯಾಸ್ ವೆಲ್ಡ್ ಮಾಡ್ಕೊಡವ್ ಜಾಗ್ರತೆ ಎತ್ತು ಅಲ್ಲ ಬೊಂಬೆ ಹಿಡ್ದು ದೋಸ್ತಿನ ಫೋನ್ हेलो बोलो भाई बोलो क्या इधर क्या बारिश है भाई क्या बारिश है वो घंटे मुठा पानी वरा सोंटे मुठा पानी हाँ भाई क्या उधर बारिश है ना बारिश हाँ पानी पूरा कलड़ है भाई कलड़ पानी में क्या मुकुटे वो बड़ा मुकुटे छोटा चिंकटला है उधर बारिश है ना बारिश रुपेश नहीं रे बाबा बारिश हाँ बामुदास में पूरा खेंडा फंड बोलो ठीक है आओ दीप है साहित्य बोतना फोन ಮಾಡ್ತೀನಿ ದೊಡ್ಡ ಗಟ್ಟಾಯಿನಿ ಅನ್ನ ಒಂದು ನಿನ್ನ ಬೊಂಬಾಯಿದ ಸಿಮ್ ಮತ್ತ ಅಂದು ಆ ಊರು ಬರ್ನಾಚೆನೆ ಕಟ್ಟಾಪು ಇದು ಬೊಂಬದ ಅಡ್ರೆಸ್ ಸಿಮ್ ಗಟ್ಟಿಂಡು ದಾಂಬೆ ಸಿಮ್ ಕಟ್ಟಾಪು ಬನ್ನಿ ಅತ್ಯಾನ್ ರೋಮಿಂಗ್ ಕಟ್ಟಾಪು ಬನ್ನಿ ಅವ್ವ ನಿಕ್ ಹಿಂದಿ ಮತ್ತ ಪೂರ ಬರ್ಪಡ ಹಿಂದಿ ದಾದಾ ಬೋರ್ಗಿಲ್ನೆ ಪೂರ ಬನ್ಪೆ पातेरगे और होड़ा मालूम है तो मालूम मरेगा मालूम नहीं पड़ेगा मालूम होते मालूम नहीं मालूम मुश्किल बात का मालूम है मालूम नहीं के मुश्किल मार करके या उंता मुरानीला ಒಂದು ಡೈಲಾಗ್ ಕೇಳಲಕತ್ತೆ ಮುರಾನಿಲಾವೇನೆ ಬನ್ನೇನೆ ಬಂದಾಗಲ್ಡ ರಡ್ ಸರ್ತಿ ಪಾನ್ ಪದಾತ ಯಾನ್ ಬಿಡ್ಪೂಜಿನಿ ನಾನು ಸತ್ಯವಾಣಿ ಬೊಂಬಾಡಿಯ ಸಮಯತ್ತ ಒಂಜಿ ತಿಂಗಳ ಮಿತ್ರ ರಡ್ರ ದಿನತ್ತೆ ಯಾನು ಬಾಂಬ್ರಿತ್ನ ಪ್ಲೇಸ್ ಗೊತ್ತುಂಡಿರಿಗೆ ಯಾನು ಬಾಂಬ್ರಿತ್ನ ಪ್ಲೇಸ್ ಬಜ್ಜಿ ವಾ ಪ್ಲೇಸ್ ಮೇ ಗ್ರ್ಯಾಂಡ್ ರೋಡ್ वा ग्रैंड एल पप्पा दानगा काली पंजोला मात्र अंजोल बर्पुनु पोपुनु अतमे हौदा नि अंजो बर्पुनु पोपुनु उतुनु उल्लाई पाडवेर पोलीस तर्त स्टेशन उल्लाई पाडवेर अतमे बॉम्बाइडिಯ ಸಮಯತೆ ಒಂಜಿ ತಿಂಗಳ ಮಿತ್ರ ಅಡ್ಡರ ದಿನತ್ತೆ ಹೌದಾ ನಿ ಕೂಡ ಅರ್ಧ ದಿನ ಮಧ್ಯಾಹ್ನ ಶಾಲೆ ಜೋಕ್ಲೆ ಬಿಡುಮೆ ಅಂತ ಬಸ್ ಕುಲ್ಲೆ ಎಂಕಿ ಈ ನಮನಿ ಹಿಂದಿ ಪಾತ್ಯನಗ ನೆಂಕ ಮುಲಾಮ ಅಣಬೆ ಸರವ್ ಮುಲ ಮತ್ತು ಮಾಲುಮು ಮೇಡಮ್ ಈರ್ದಾಯಕ್ಕೆ ಪಿದಾಯಿ ಬತ್ತಾರೆ ಯಾನ್ 5 ಜನ ಪಿದಾಯಿ ಬರೋಚಿಂದ ಉಲಾಯಿ ಕುಲ್ಲೆ ಆಯ ರೌಡಿ ಮಾರೆ ಸರ್ ಆ ರೌಡಿ ಅಂಡಲಾವು ಆ ಉಲಾಯ್ತಿನ ಟೈಟಾನಿಕ್ ಹತ್ತಿ ಅವು ಪರ್ಚಿ ಬೋತರು ಏನೇನ ಪಾತ್ರ ಅಂದು ಸರ್ ವಾ ನಮ್ದ ಡೈಲಾಗ್ ಕೊಡ್ತಾರೆ ಆಗ ಆನ ಉಲಾಯ್ ಪೋದು ಒಂಜೇ ಡೈಲಾಗ್ ಪುಂಚಡಿತಿ ನಾಗಾಗ ಕೈ ಪಾಡ್ಲೆ ಮೇಡಮ್ ಒಂದು ಮೇಡಮ್ ಆಯನ ಡೈಲಾಗ್ ಯಾನಿ ಸರ್ತಿ ಕಟ್ ಮಾಲ್ಪು ಈರು ಹೊರ ಉಲಾಯ್ ಪೋಲೆ ಮಾರೆ ಆಯ ತೂಪೇಶೆ ಅಲ್ಲಲ್ಲಲ್ಲಲ್ಲಲ್ಲೇ ಒಂದು ಏರು ನಾರಿ ಯಪೆ ನಾರಿದಾನಿ ನಮ್ಮನಿ ಮೂರಿ
ನಾರ್ಯತ್ತವ್ ಮೂರಿ ಉಲಾಡೊಂಜುಂಡು ಚಟ್ಟದ ಮಾರಿ ಮೇಡಮ್ ಯಾನೆ ಪಿಲಿಶೇಖರೆ ಪಂಡದು ಬಾರಿ ಮಲ್ಲ ರೌಡಿ ಎಂಕಲಂಚನೆ ರೌಡಿ ನಕುಲ್ ಪಂಡ ಮಸ್ತ್ ಇಷ್ಟ ಅತಿ ಎಂಕಿರಣರ ಪೆಟ್ಟು ತೋಡಿ ಪೆಟ್ಟು ಒಂಜಿ ಮದ್ನೆಂಜಿ ಆಳು ಮೇಡಮ್ ಬಕ್ಕತುಲೆನ್ನ ಪೆಟ್ಟು ದಾದೆ ದಾದು ಬತ್ತರೇರ ಓ ಮತ್ತೆ ಮಿತ್ರ ಇಲ್ಲಡಿ ಪೂಜಾರ ಅದ ರೌಡ್ ನಾಗ ಪೋತ ಇಲ್ಲಗೆ ಬರ್ಪೇರು ಅದಕ್ಕೆ ಎನ್ನ ಪೆಟ್ಟು ಏತ್ಲ ತೋಲಿ ಮೇಡಮ್ ಎಂಕಿರ ಮಿತ್ರ ಲವ್ ಆತಂಡಿ ಎಂಕಲಂಚನೆ ಈರ್ ಪಂಡ ಮಸ್ತ್ ಇಷ್ಟ ಮೇಡಮ್ ಈ ಸರ್ತಿಲೆ ನನ್ನ ಮೀಸ ಗೆಪ್ಪವೆ ನಾನು मैडम मैं आपसे प्रेम निदान करता हूँ इति वार्ताः प्रभाषतः बलदेवानंद सागर ದಾಡಿ ಕಾಂಡ 7 ಗಂಟೆ ಬರ್ಪ ಸಂಸ್ಕೃತ ವಾರ್ತೆ ಓದನ ಆಕಾಶವಾಣಿ ಹೆಂಚಿನಂಬೆ ಒಂಜಿ ತಿಂಗಳು ರಡ್ಡರಿದಿನ ತಾಗ ₹1 ಹಿಂದಿ ಬರ್ಪುಜಿ ₹1 ಬರ ಅವು ಅನ್ನ ಭಾಗ್ಯನ ಅವು ಪ್ರೇಮ್ ನಿವೇದನ ಕರ್ತಾವು ಮಾರೆ ಅವೇ ಮೇಡಮ್ ಒಂಜಿ ವೇಳೆ ಎಂಕಲೆ ಮದ್ಮೆ ಅದು ಏರ ಎಂಕಾವುಂದ ರೌಡಿ ಫೀಲ್ಡ್ ಎಂಕಾವುಂದ ಅಂಡರ್ವೇರ್ ಡಾನ್ ನಗುಲ್ ಅಂಡರ್ ವರ್ಲ್ಡ್ ಪಂಡ್ರೆ ಮತ್ತನ ಮಾತ್ರ ಬಣ್ಣೋಡು ಅಗುಲೆ ಕರ್ತ ಕೆರಡಿ ಹಿಡಿದ ಅದಲ್ಪರಿ ಮೇಡಮ್ ಒಂಜಿ ವೇಳೆ ಈರ್ ಸೈತರ್ ಪಂದಂಡ ಎಂಕಿಂಚಿನ ಮಲಿಪಂದು ಉಂತಾರೆ ಅಪ್ಪಡ ಯಾಲ್ಬೇತೆ ಮದ್ಮೇಪೆ ಅತ್ತೆ ಒಂಜಿ ವೇಳೆ ಯಾನ್ ಸೈತಂಡ ಈರ್ ತಾತ ಮಲ್ಪೋರು ಇಂದೇ ಮೇಡಮ್ ಇದರ ಮಾ ದಿನಾಲ ಪೋಪುನ ಹೋಟೆಲ್ ಬಂದಾನ ಬಂದು ನಮಗೆ ಬಂಜಿ ದಿನ ಕುಳ್ರೆ ಆಪುಂಡ ಏತು ದೊಡ್ಡ ಖರ್ಚಾರಲ್ಲ ಬೇತೆ ಹೋಟೆಲ್ ಪೋ ತಿನ್ಪನಿ ಸರ್ ಆ ದಾದ ಬಂದಿದ್ದ ಅರ್ಥ ಇಚ್ಚಿ ಮೇಡಮ್ ಈರ್ ಸುರುಕು ಪಂಡೇನೆ ಪಣ್ಣಿ ಆ ಎಂಚಿರು ಬ್ಯಾತೆ ಅರ್ಥಾಡ್ ಪಂಡೆ ಅಲ್ಲ ಕೂಡ ಫೋನ್ ಬರ್ತನತ್ತ ದಾ ಏರ್ಪೋರ್ಟ್ ಅವು ಬೊಂಬೈದ ಫೋನ್ ಕೂಡ ಕಟ್ಟಾಬಿಡು ಒಂದು ಬೊಂಬೈದತ್ತು ಊರ್ದಾಗಿ ಬರ್ತೀನಿ ಊರ್ದನ ಇಲ್ಲ ಮೆಗ್ಗೆನ ಫೋನ್ ರಟ್ಟಿಸಿ ಮುಂಡಾಯ್ತು ಹಲೋ ದಾದಂಬೆ ಎಂಚೆ ಅಪ್ಪೆಗೂ ಶರಿಜ್ಜ పోదు హాస్పిటల్ పాడు మరి రెండించి సావును కేణి మూలితో పొన్ను సట్టాతన అతే ఆత్మక అప్పెకు శరజిಗೆ ಅವು ಇತ್ತಿರಣಬೆ పోదు హాస్పిటల్ ತಕ್ಕ ಆಂಡ ಬರ್ಪೆತುವರೆ ಸರಿ ದೀಪೆ ಏ ದಾದಂಬೆ ಅಪ್ಪೆಕು ಶರಜಿಗೆ ಅಪ್ಪಲಿ ಇತ್ತಿರನೆ ಕರ್ಮ ಏ ದಾದಂಬೆ ವರ್ಂಬ ತಿಂಗಳು ಬಂಜಿಡಿ ದಿವೊಂದು ಪೆದ್ದಿದು ತಾಂಕಿದ ಮಲ್ಲೆ ಮಲ್ತಿನ ಅಪ್ಪೆನು ಸೈಪುನ ಕಾಲಾಡು ಬುಡ್ದು ಒಂಜಿ ಪೊಣ್ಣಾಗ ಬೋಡದು ಕಾತುಕೊಳ್ತ ತಂಬೆ ಈಲವರಿ ಮನುಷ್ಯನ ನಮ್ಮ ಎಲ್ಯಪ್ಪನಗ ವಾವ ಗಲೀಜಿಡು ಪಿಡಕಿದು ಬತ್ತದ ಮೈ ತುಂಬ ಗಲೀಜು ಮಲ್ತಂಡಲ್ಲ ಅಪ್ಪೆ ನಮ್ಮನ್ನ ನರಕ ಬಂದು ನುಗ್ಗುದು ಜೊಲುಂಬೆ ಅಣ್ಣ ನಮಕಿತ್ತೆ ಅಪ್ಪೆನ ತರ ಕೂಜಲ್ ಪರ್ದದು ಬೆರಿ ಬಗ್ಗದು ಮೋನೆಡು ನೆರಿ ಬುರ್ನಗ ಅಪ್ಪೆ ಅಂದು ಬಂದ್ರೆ ನಾಚಿಗೆ ಒಂದುಂಡು ಅಪ್ಪೆನಟ್ಟು ಪೋರೆಗೆ ನಾಚಿಗೆ ಒಂದುಂಡು ದಾ ಈ ಜಗತ್ತಿಡು ಕೋಟಿ ಕೋಟಿ ಕೊಂಡಲ ತೀರ್ಪರಾಂಜಿನ ಋಣ ಪಂಡ ಅಪ್ಪೆನ ಋಣಗೆಂಬೆ ಪೊಣ್ಣು ನಿಕ್ಕೆ ಎಲ್ಲ ಅಂಡಲ ತಿಕ್ಕೋಲು ಪೋ ಸುರುಕು ಅಪ್ಪೆನು ರಿಕ್ಲ ಪೋ ಸರಿ ಮಾಸ್ಟ್ರೆ ಯಾನಿತ್ತಿನ ಹೋದೆ ನಪ್ಪೆ ಅಂತುಪ್ಪೆ ಎಂಕೆ ನಪ್ಪೆ ಬೋಡು ಹೋಯ್ನಾ ಜಸ್ಟ್ ಮಿಸ್ ಮೇಡಮ್ ಕಡಿ ಕಡಿ ಡೈಲಾಗ್ ಬರಂತೀರಿ ಅನ್ಪ ಪುಂಚಡಿ ತಿನ್ನಾಗ ಕೈ ಪಾಡಿಜೇನ ಮೇಡಮ್ ಪುಂಚಡಿ ತಿನ್ನಾಗ ಕೈ ಪಾಡ್ನತ್ತು ಪೋದು ತಣ್ಣು ಮೈಪುಲೆ ಅರೆಗೆ ಪುರ್ಸೊತ್ತಿಜ್ಜಿಗೆ ಪೋ ಅಲ್ಲ ಮಲ್ಲೋಂಜು ಪುಂಚೋಂಡ ಐ ಕೈದೀದು ಪಸೋನು ನಾಗ ಪುರ್ಸೊತ್ತಾಯ್ನದ ಬತ್ತಾಗ್ಯ ಸರ್ ಎರಡು ವಿಷಯಕ್ಕೆ ಏನ್ರತ್ತಂಡು ಈರು ರಡ್ಡು ಜನ ಬತ್ತಂದು ವಾನಮ್ದ ನಾಟಕ ಮಲ್ಪರಂದು ಗೊತ್ತಾಗ್ತಿತ್ತು ದಾದೆ ಮೇಡಮ್ ನಮ್ಮ ನಾಟಕ ಒಂದು ಗೊತ್ತಾಗ್ಯಸ ಇಚ್ಚಿ ಎಂಚಿನೆ ಪರಶುರಾಮನ ಸೃಷ್ಟಿದ ಈ ಪೊರ್ಲುದ ತುಳುನಾಡಿಡು ಸರ್ವ ಧರ್ಮದ ಮಾತ ತುಳುವೇರ್ನ ಇಲ್ಲಡ್ಲ ತೆಲಿಕೆದ ಬರ್ಸನ್ ಕೊಣತದು ನಮ್ಮಂಚಿನ ಏತೋ ಕಲಾವಿದರನ್ನ ಈ ವೇದಿಕೆದ ಮಿತ್ತು ಕೊಣತದು ನಮ್ಮ ಜೀವನ ಕೊಂಚ ಬೊಲ್ಪು ತೋಜ ದಿನ ಅವೇ ನಮ್ಮ I think Ireg must talent undu. You can come up a lot. You must meet baruli. Irna acting like undu. Dialect delivery was very good. But you must kushi and irna act tudu. ವಾಟ್ ಕಾಮಿಡಿ ಬಲೆತೆಲಿ ಬಾಲದ ಒಂಜಿ ವೇದಿಕೆಡ್ ಬಲೆತೆಲಿ ಬಾಲೆಗೆ ಒಂಜಿ ಎಡ್ಡ ಅರ್ಥ ಕೊರಿಯರ್ ನಿಖಿಲ್ ಬಾರಿ ಪೊರ್ಲ ಗಂಟೆ ಒಂಜಿ ಕಾನ್ಸೆಪ್ಟ್ ಅಂತ ಪನೋಲಿ ಆಂಡ ಒಂಜಿ ಪಾತ್ರ ಮಾತ್ರ ಮಸ್ತ್ ಜನಕ್ಕೆ ಬೇಜಾರ ದಾದ ಬಣ್ಣ ಕಪ್ಪುದ ವಿಷಯ ಪಾತಿರಿಯರಿ ಖಂಡಿತವಾದ ಕಪ್ಪು ಬೊಡ್ಚಂದಿನ ಬಣ್ಣ ಆತ್ ರಜನಿಕಾಂತ್ ಕಪ್ಪು ವಿಜಯಕಾಂತ್ ಕಪ್ಪು ದುನಿಯಾ ವಿಜಯ್ ಕಪ್ಪು ತರದ ಕುಜಲ್ ಕಪ್ಪು ಅಂಚ ಉಪ್ಪುನಾಗ ಕಪ್ಪುನು ಖಂಡಿತವಾದ್ಲ ಎಡ್ಡೆ ಅತ್ತನ್ ಪಂಡ್ರ ಜಂಚನ ಒಂಜಿ ಮೆಸೇಜ್ ಕೊರಿಯರ್ ಅಂಚನೆ ಎಂಚಾಣನ್ ಕೆನ್ಗ ಬಲೆ ಸುರುಕಾದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ದೇವಿದಯ ಕಲಾವಿದರು ಕ್ಲೀನ್ ಆದ ಪೋಂಡು ಎಂಟರ್ಟೈನಿಂಗ್ ಆದಿತ್ತಲ್ಲ ಆಂಡ ಪಂಚಸ್ ಯಾರಚ್ಚಿ ನಿಖಲ ಪರ್ಫಾರ್ಮೆನ್ಸ್ ಎದ್ದೆತ್ತಂಡು ಮಾತಾ ಎಡ್ಡೆ ಎತ್ತಂಡು ಕಾನ್ಸೆಪ್ಟ್ ಎಡ್ಡೆ ಎತ್ತಂಡು ಎಂಡಿಂಗ್ ಎಡ್ಡೆ ಎತ್ತಂಡು ನಡುಟು
ಪ್ರಶಾಂತ್ ಬರ್ತಿನ ಶೇಖರ್ ಮಾತ ಎಡ್ಡೆತ್ತನ್ನು ಮಾತ್ರ ಈ ಜೋರು ಈ ಬಂಜಿ ಬತ್ತ ತೆಲ್ಪುರ ಅಂಚಿನ ಪಂಚಸ್ ಇತ್ತಜಿ ದ್ಯಾಟ್ ಒನ್ ಥಿಂಗ್ ವಾಸ್ ಮಿಸ್ಸಿಂಗ್ ಬಟ್ ಓವರ್ ಆಲ್ ಇಟ್ ವಾಸ್ ಅನ್ ಆವ್ರೇಜ್ ಪ್ಲೇ ಆಂಡಲ ಈ ಸೆಕೆಂಡ್ ರೌಂಡ್ಗೆ ಒಂಚೂರು ಕಮ್ಮಿ ತೋಜು ನಿಂಗೆ ಮಾತ್ರ ಇಟ್ ವಾಸ್ ಅನ್ ಎಂಟರ್ಟೈನಿಂಗ್ ಒನ್ ಐಟ್ ನಿಕ್ಲಜಿ ಎಲ್ಲಿ ಮೆಸೇಜ್ ಲದಿಯಾರು ಎಂಟರ್ಟೈನಿಂಗ್ ಇತ್ತನ್ನು ಮಾತ್ರ ಯಾರಜಿ ಒಂಜಿ ಪಂಚಸ್ ಯಾರಜಿ ಅಂಚ ತೋಜು ಬಟ್ ಪರ್ಫಾರ್ಮೆನ್ಸ್ ವೈಸ್ ಪ್ರತಿ ಒರಿಯನ್ನ ಪರ್ಫಾರ್ಮೆನ್ಸ್ ವಾಸ್ ಗುಡ್ ಓವರ್ ಆಲ್ ವಾಸ್ ನೀಟ್ ಗುಡ್ ಆಲ್ ದಿ ಬೆಸ್ಟ್ ಓಕೆ ನಿರೀಕ್ಷೆ ಜಾಸ್ತಿ ಇತ್ತು ನಾಡ ತೃಪ್ತಿ ಒಂಚೂರು ಕಮ್ಮಿ ಉಪ್ಪುಣಿಗೆ ಅಂಜನೆ ವಿಜಯನಾಥ್ ವಿಠಲ್ ಶೆಟ್ರು ನಮಸ್ಕಾರ ವೆಲ್ಕಮ್ ಒನ್ ಸೆಕೆಂಡ್ ಶಿವಣ್ಣ ಪನ್ಲೆಗನೆ ಎಂಕ್ಲ ಸೆಕೆಂಡ್ ರೌಂಡ್ಗೆ ಆತು ತೋರ್ಸದು ಒಂದು ಪರ್ಫಾರ್ಮೆನ್ಸ್ ಆತುಜಿ ಲೆಕ್ಕ ನಿಖಲ್ನ ಫಸ್ಟ್ ರೌಂಡ್ ಲೆಕ್ಕನೆ ಅವೇ ಸ್ಟ್ಯಾಂಡರ್ಡ್ ದೀತರು ದ ಸ್ಕ್ರಿಪ್ಟ್ ವಾಸ್ ಓಕೆ ಪ್ರಶಾಂತ್ ಅದು ಇರ್ನ ಪುದರ್ ಇರ್ನ ಐ ಥಿಂಕ್ ಇದೇಗ ಮಸ್ತ್ ಟ್ಯಾಲೆಂಟ್ ಉಂಡು ಯು ಕ್ಯಾನ್ ಕಮ್ ಅಪ್ ಅ ಲಾಟ್ ಮಸ್ತ್ ಮಿತ್ ಬರೋಲಿ ಇರ್ನ ಆ್ಯಕ್ಟಿಂಗ್ ಲೈಕ್ ಉಂಡು ಡೈಲಾಗ್ ಡೆಲಿವರಿ ವಾಸ್ ವೆರಿ ಗುಡ್ ಬೊಕ ಹಿಂಗೆ ಮಸ್ತ್ ಖುಷಿ ಅಂಡಿ ಇರ್ನ ಆ್ಯಕ್ಟುದು ಬಟ್ ಓವರ್ ಆಲ್ ಶಿವಣ್ಣ ಪನ್ಲೆಕ್ಕನ ಎವರೇಜ್ ಆ್ಯಕ್ಟ್ ಒಂದು ಪಂಚಸ್ ನನ್ನೆಲ್ಲ ಪಾಡಲೆ ಆಸ್ ಎಸ್ ರೌಂಡ್ ಮಿತ್ ಪೋನಾಗ ಇಕ್ಕಲು ಸ್ಕ್ರಿಪ್ಟೆಡ್ ಬೊಕ ಬಾಕಿ ಕಾನ್ಸೆಂಟ್ ಕಮ್ಮಿ ಮಂತದ್ದು ಪಂಚಸ್ ಜಾಸ್ತಿ ಪಾಡಲೆ ಅವು ಬತ್ತನೇ ರುಚಿ ಇದನ್ನ ಪ್ರಯೋಜನ ಹೆಚ್ಚವು ಸೊ ಐ ಥಿಂಕ್ ಓವರ್ ಆಲ್ ಗುಡ್ ಆ್ಯಕ್ಟ್ ಸೆಕೆಂಡ್ ರೌಂಡಿಗೂ ಆ್ಯಕ್ಟ್ ಒಂಚೂರು ಲೆಕ್ಕ ಬತ್ತ ನಾವು ನಾಟ್ ಅ ಸೆಕೆಂಡ್ ರೌಂಡ್ ಆ್ಯಕ್ಟ್ ಎನಿವೇ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಖಂಡಿತವಾದ ಒಂದು ಎಡ್ಡ ಪ್ರದರ್ಶನ ಕೊಡ್ತಾರೆ ಆ್ಯಂಡ್ ಎಡ್ಡ ಕಮೆಂಟ್ಲ ತಿಕ್ಕತೀನಿ ಆವ್ರೇಜ್ ಕಮೆಂಟ್ ತಿಕ್ಕತೀನಿ ಆ್ಯಂಡ್ ಪಲ್ಲ ಇರು ವೈಟ್ ಬಂಡರ್ ಹೀರೋ ಬಂದು ಟೈಟಾನಿಕ್ இந்த மாதிரி செகண்ட் பாட்டு ஓகே அண்ட் ஈரு ஏச்சனக்கு ஆகுதார்ல இப்படி ಲೆಫ್ಟ್ ಅಮ್ಮನ ಮನೆ ತೆಪ್ಪಾರ ಅಡಿನಾಗಲ್ಲ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂತೂ ಇಂತೂ ಇನ್ನಿತ ಈ ಒಂದು ಸಂಚಿಕೆಯನ್ನು ಮುಗಿಪುನಂಚಿನ ಹೊರತು ಕೆಲವರು ಪಂಡ್ರೆ ಅವು ಆತ ತೆಲ್ಪಾಯರು ಮರ ಅಲ್ಲ ಕಮೆಂಟ್ದಲ್ಲ ಎಂಗ್ಲಿಗೆ ಯಾವ ಜೀಂದು ಖಂಡಿತವಾದ ಒಂದು ಸೆಕೆಂಡ್ ರೌಂಡ್ ಆಡಿಷನ್ ರೌಂಡ್ ಅತ್ತೆ ಸೆಕೆಂಡ್ ರೌಂಡ್ ಮೂಲ ಏತ ಜಾಸ್ತಿ ತೆಲಿಪ ಅಲ್ಲ ತೃಪ್ತಿ ಮಾತ್ರ ಒಂಚೂರು ಕಮ್ಮಿ ಉಪ್ಪುಣದ ಯಾಕೆ ಬಂಡ ನಿರೀಕ್ಷೆ ಪನ್ಪುನಂಚಿನ ಮೂಜಿ ಅಕ್ಷರದ ಒಂಜಿ ಶಬ್ದ ಆ ಒಂಜಿ ಪಾತ್ರನ ಪನ್ಪಾವಣಂಜಾದು ನನಾದ ತೆಲಿಗೆ ನಿಕ್ಲಿಕ್ಕೆ ಕಾತೊಂದುಂಡು ದುಂಬುದ ಸಂಚಿಕೆಡು ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿಪುನಂಚಿನ ಪೊರ್ದು ಮುಗಿಪುನಕ್ಕೆ ದುಂಬು ಇದು ಪೊರ್ಲ ಗಂಟೆದ ಒಂದು ವೇದಿಕೆ ನಿರ್ಮಾಣ ಆವಡ್ದಂಡ ಸುಮಾರು ಜನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಡ್ತಾರೆ ಆಗ್ಲೇನು ನೆಂಪು ಮನ್ಪುನಂಚಿನ ಒಂಜಿ ಪೊರ್ತು ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾಸ್ ಅಂಚನೆ ನಮ್ಮ ಮೋಗೆದ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೇಕ್ಲಿಕ್ಕೆ ಮಾತಾ ಉಡಲ್ ಇಂಜಿನ ಸೊಲ್ಮೆನ್ ಸಂದ ಒಂದು ಲ್ಯಾಂಪ್ ದುಮ್ಮದ ಸಂಚಿಕೆಡು ನಿಕ್ಲೆಗೋಸ್ಕರ ತೆಲಿಗೆ ಕಾತೊಂದುಂಡು ತೆಲ್ಪರ ನಿಖಲ್ ರೆಡಿ ಆದು ಪ್ಲೇ ಅಂಚನೆ ತೂ ಒಂದು ಪ್ಲೇ ನಮ್ಮ ಟಿವಿ ಸೊಲ್ಮೆನ್ What a comedy!